ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯ ಅದೇನು ಮತ್ತೆ ಮಧ್ಯಾಹ್ನ ಜಸ್ಟ್ ನಮ್ಮನ್ನ ಸಾಂಡು ಕೋಡೊಂಜಿ ಲಾಗ್ ಮಂದುಜಿ ಮುರಣಿದ ಲಾಗು ಲಾಸ್ಟ್ ಲಾಗ್ ಹೂ ಇಪ್ಪೊಡು ಪಂಡ ಹೂ ಇಪ್ಪುಡಿ ಒಂದೇ ನೆನಪು ಬರೊಂದುಜ್ಜಿ ದಯಪಂಡ ಕೋಡೆ ಲಾಗ್ ಮಂದು ಜತೆ ಮುರಣಿ ಮಾಮಿನವಳು ಇಪ್ಪುನಾಗ ಮಂದಿನ ಲಾಗ್ ಬೊಕ್ಕ ಕೋಡೆಡ್ದು ಬೊಕ್ಕ ಯಾನ್ ಕೋಡತ್ತು ಮುರಣಿಡ್ದು ಬೊಕ್ಕ ನನ್ನ ಕೂಡ ದೊಡ್ಡಮ್ಮನಡೆಗೆ ಅಚ್ಚ ಇತ್ತ ಎಲ್ಲ ಕೋಡೆಲ್ಲ ದೊಡ್ಡಮ್ಮನಡೆ ಪೋತೆ ಚೀನಿಲ್ಲ ದೊಡ್ಡಮ್ಮನಡೆಗೆ. ಸೊ ಅಪ್ಸರಡು ಮಸ್ತ್ ಐಟಮ್ಸ್ ಬೈದುಂಡು ಇತ್ತೆ ದಸರತೆ ಅಂಚ ಪಾಡ್ದೀರು ಇನ್ನಿ ದಸರಾ ಲಾಸ್ಟ್ ಆಂಡ್ ದಸರಾ ಮುಗಿಂಡು. ಸೊ ದಸರಾಗ ದೀಪಾವಳಿಗೆ ಅದಿಪ್ಪೋಡು ಮಸ್ತ್ ಐಟಮ್ ಬೈದುಂಡು. ತೂಕ ಬೊಕ್ಕ ಪೋರಾಂಡ ತೋಜಾವೆ ಎಟ್ ಸಾರಿ ಟಾಪು ಬೊಕ್ಕ ಸೆಟ್ ಪೂರ ಬೈದುನ್ಗೆ ತೂಕ ಇತ್ತೆಲ್ಲ ದನಿ ಇಲ್ಲೆರ ಇಜ್ಜಂದು ಗೊತ್ತುಜ್ಜಿ ತೂಕ ಪೋದು ತೂಕ ಬರ್ಸ ಗೊತ್ತುಂಡಿ ಇತ್ತೆಲ್ಲ ಬರ್ಸ ಬತ್ತು ಪೋಣು ನವರಾತ್ರಿ ಅತಿ ಅಂಚ ಬರ್ಸ ಬರ್ಪು ಯಾನು ಉನಸ್ ಮಂತ ಬತ್ತೆ ಗಟ್ಟಿಡು ಮೊಕಲ್ ಉನಸ್ ಆತಿಜ ಅಂದ್ ಹೆಂಗ್ ಜೋರ್ ಬಡಾಣ್ ಉನಸ್ ಸ್ಪೆಷಲ್ ಪತ್ತೆ ಸೊಪ್ಪು ಯಾನು ಪಂದು ಬತ್ತೆ ಫುಲ್ಲು ಐಟ ಉಂದು ಹಣ್ಣು ಉಂಡಾಯ್ಕು ಕಸ್ಟಮರ್ ಉಳ್ಳಿರಲ್ಪ ಯಾನು ಬಯ್ಯಡ ಮೀನಿ ಪಂತ ಎಣ್ಣೆ ಶಾಪಿಗೆ ಎಲ್ಲ ಹೋಗುಂಡು ತುಲೆ ವೆರೈಟಿ ಒಂದು ಟಾಪಾ ಸರೆ ಶೋಕುಂಡು ಪೂರ 225 ಸೀರಿಯಸ್ಲಿ ಒಂದೇಟೊಂದಿನ ಎಕ್ಸೆಸ್ ಉಂಡ ನೆಟ್ ವೆರೈಟಿ ಉಂಡ ಕಲರ್ ವೆರೈಟಿ ಉಂಡ ಪ್ರೈಸ್ ಕಮ್ಮಿಗೆ ಬೈದನ್ ಟಾಪ್ ಈ ಸರಿ 225 ಒನ್ಲಿ. ಒಂದು ಅಕ್ಕ ಇರ್ದೆ ತೊಂದಿತ್ತಾರ ಇಂಚಿನ ಒಂದಟ್ಟು 225 ತದೆ ತೊಂದು ಜಾರ ಇರು 285 ತಾನೆ ಇರದೆ ತೊಂತೀನಿ ಹತ್ತು ದುಂಬರ ಬತ್ತಿ ಚಾಡ 225 ಅವೇ ಆಯ್ತೆ ಮೆಟೀರಿಯಲ್ ಹಿಂಗೆ ಮೆಟೀರಿಯಲ್ಗೆ ಅವು ಎಡ್ಡೆ ಬರ್ಕೊಂಡತ್ತ ಅದೇ ಟಿ ಶರ್ಟ್ ಕಾಲರ್ದೆ ಅದಾ ಕುಂಟೆ ಎಡ್ಡೆ ಬರ್ಕೊಂಡತ್ತವು ನಂದು ಕಾಟನ್ ಏನೇ ಟಾಪ್ ಆಡ್ಲೆಕ್ಕನೆ ಅವು ಟಾಪ್ ಆಯ್ತಾ ಟಾಪ್ ಆಡ್ಲೆಕ್ಕ ಅಂದೆ ಮಕ್ಕಳು ಕೋಡೆಡ್ದಿಂಚಿ ಫುಲ್ಲು ಬ್ಯುಸಿ ಅಂದ ಇಡೀ ದಿನ ಬೇಲೆ ನೆಕ್ಲಿ ಚೂರು ಕುಲ್ಲರೆ ಪುಚ್ಚಿ ಸಾರಿ ದೀಪಾವಳಿದ ಮಸ್ತ್ ಬೈದು ಒಂದದೇ ಸೀರೆನಾ ಏನೇ ಯಬಾ ಗಾಡಿ ಹಿಡ್ಕೊಳ್ಳೋಡು ಫೋನ್ ಅವ ಆರತ್ತ ಬೆದ್ರ ಬಸ್ ಸ್ಟ್ಯಾಂಡ್ ಇಪ್ಪೇರು ಹತ್ತಿಯ ಜನ ಏಜೆಂಟ್ ಆತ ಜನ ಇಂತಲೇ ಒಂದು ಸಟ್ಟು ಏನ್ ತೋಜಾರ ಬರ್ತೀನಿ ಒಂದು ಮುರ ಅಂದ ಅದೇ ಮುರಾಣಿ ಬೈದಿನ ಒಂದು 1260 ಶೋಕ್ ಬೈದುಂಡಿ ಟಿ ಶರ್ಟ್ ಒಂದು 725 ಒಂದು ಪ್ಯಾಂಟ್ ಎಲ್ಲ ಟಾಪ್ ಇಲ್ಲ. ನೆಕ್ಸ್ಟ್ ಶಾಲ್ ಉಂಡ್ಯಾಕ 725 ನೆಕ್ಸ್ಟ್ ಶಾಲ್ ಉಂಡಾ ವಿತ್ ಶಾಲ್ ಪ್ಯಾಂಟ್ ಟಾಪ್ ಶಾಲ್ ವಾ ವೆಡ್ ಉಂಡಿ ಬ್ಲ್ಯಾಕ್ ಉಂಡು ಪಿಂಕ್ ಉಂಡು ಗ್ರೀನ್ ಉಂಡು ರೆಡ್ ಉಂಡು ಪೂರ ಕಟೀತೇರು ಪಾಪ ಬಂಗ ಬತ್ತದು ಗಿಚ್ಚಾರ ಉಂಡದ ಅದಕ್ಕೆ 625 ನೆಟ್ ಉಂಡಾ ಶಾಲ್
625 ಅವೆಂಚ ನೆಕ್ಕೊಂತ ಕಮ್ಮಿ ರೇಟ್. full set 500 530 ದಂಡು 530 ದೊಂಡ ಉಂತುಲಿ ಒಂದು ಶೂ ಕೂಡ ಅದೇ ಜಾಸ್ತಿಯಾ ನಾನು ಇದು ಬೇಡ ರೀತಿ ಮೂಲ ಕಟ್ಟಿಂದ ಬೊಕ್ಕ ಬೇಡ ಅಂತ ಎಂಟ್ರ ಅಡ್ವಾನ್ಸ್ ಎನ್ನೈಟ ದೀಪ ಪ್ರಾಬ್ಲಮ್ ಇಜ್ಜತ ಇಂದೇ ಒಂದು నేను ಒಂಜೊಂಜಿ ಕಟ್ಟನೆ ಎಂತ ದರ್ಪರ ಅಬ್ಜಿ ಮಾರೆ ಮಕ್ಕಳು ಅಮ್ಮ ಒಂದು ಶೋಕೊಂಡು ಹೋಗ್ತೀನಿ ಏರು ಎನ್ನಂಗಡ್ಡ 1260 ಒಂದು ಸಟ್ ಅಣ್ಣಾಗ ತಿಗಲ ಬೇನಪ್ಪನಿಗೆ ಅಂಚ ಗೈಸ್ ಬೈದನ್ ಫುಲ್ ವೆರೈಟಿ ಸಟ್ ನಲ್ಲ ಬರ್ರುಂಡಿಗೆ ಕಸ್ಟಮರ್. ಹಾಯ್ ಫ್ರೆಂಡ್ಸ್, ಒಂದು ನೆಕ್ಸ್ಟ್ ಡೇ ನೀನು ಅರುವಾಗ ಪೋಂದುಲ್ಲೆ ಕೋಡೆ ವಿಡಿಯೋ ಕಂಟಿನ್ಯೂ ಮನ್ಪರೆ ಆಯ್ಜಿ ಅಂಚ ಆತೇಟೆ ಉಂತದಿತ್ತೆ ಇನಿ ನಾನು ಅರುವಾಗ ಪಿದಡಿಯ ಇನಿ ಸಂಡೆ ಒಂತ ಬೇಗನೆ ಬುಡಿಯರು ಮೂಜರೆತ್ತ ಬಸ್ ತಿಕ್ಕಂಡು ಐಟೆ ಪೋಂದುಲ್ಲೆ ಬೊಕ್ಕ ಪೋದು ತಿಕ್ಕುವೆ ಅನ್ನಿಕ್ಲೆಗ್. ಹಾಯ್ ಗೈಸ್, ಬಸ್ ಎತ್ತದೆ ಅರುವ ಬನ್ನಗನೆ ಅರವಡತ್ತೆ ಅರು ಗುರಂಕೆರೆಟ್ ತೊಡಮ ಅಂಚ ಐತೆ ಕಜಿಪುಗೆ ದಾಲ ಬರ್ಚಿ ಕಾಣೋದಿಲ್ಲ ಮೀನು ತುಕ್ಕ ಅವು ತುಕ್ಕ ಒಂದು ತುಕ್ಕ ಅಂತ ಪೋಂದಿಲ್ಲ ಮತ್ತೆ ಮೀನು ತುಕ್ಕ ಮೀನು ಇಜ್ಜಿಂದ ಕಿತ್ತಿ ಅವು ತವತ್ತುಂಡಿಗೆ ಐನೇ ಮನ್ಪುಲೆಂದು ಮನ್ಪು ಕಜಿಪು ಇದ್ದರೆ ಮೀನು ಮೂಲೆನಾ ಕೆತ್ತಿದೆ ಅಂತ ರಿಕ್ಷಾಲ ಉಂಡು. ನಾನು ಪೋಪಿನಿ ಗಂಟೆ ತಾಂಡ್ ಗೊತ್ತುಂಡೆ 5:30 ಇಡೆ ಎತ್ತನಾಗ 5:30 ಬರ್ಸ ಬರೋಂದುಂಡು ಪರ ಕೊಡೆ ಬಿಟ್ಟು ಪರವುದಸ್ಸಿ ನಾನು 10 ನೋಟೆ ಕೂಡ ನಾನು ರಿಕ್ಷಾ ಪೋಪಿ ಕೆತ್ತಿಯ ಉಲ್ಲದೆತ್ತು ನೋಡದು ಈ ಭತ್ತ ಇಲ್ಲಡೆ ಭತ್ತ ಎತ್ತಿಯ ಬರ್ಸ ನೆಟೆ ಫುಲ್ ಬರ್ಸ ಕರೆಂಟ್ ಇಜ್ಜಿ ಎಂಕ್ಲೆಗ್ ಅಂಚಿಡಿ ತಿಕ್ಕಿಜಿ ಬರ್ಸ ಗುರಂಕೆರೆಡ್ ತಿಂಚಿ ಮತ್ತೆ ಬರ್ಸ ನೆಟೆ ಕಾಡು ತಿಂಚಿ ಬರ್ಸನಿಗೆ ಫುಲ್ಲು ಇತ್ತೆಲ್ಲ ಬರ್ಸ ಬರೋ ಒಂದೊಂದು ಜೋಕುಲು ಏರ್ಲ ಇಜ್ಜೇರ ಅದು ಕೂಡ ಒಂದು ಅಣ್ಣನ ಇಲ್ಲುಂಡತ್ತೆ ಎರಡೇ ಹೋಗ್ತೀರಿ ಅಂಚ ಇತ್ತೆ ಬರುವೇರಿಗೆ ಕುಲ್ವ ಅಂದು ಮಂಡೇರಿಗೆ ಅಂಚ ಬರ್ಪೆರ ಇಚ್ಚ ಗೊತ್ತಿಚ್ಚಿ ಕುಲ್ಲು ಏರದ ಅಜ್ಜಿ ಮೀಯರೆ ರೆಡಿ ಆಗ್ತಿರಾರ ನಾ ಬೊಕ್ಕ ತೋಜಾವೆ ಅನ್ಲಿ ನೀತ್ ಜೀರ್ ಮೀದಾಯ ಪಕ್ಕ ತೋಜಾಕ ಯಾಲ್ಲ ಮೀಯೆ ಅಜ್ಜಿಲ ಮೀಯರು ಮತ್ತೆ ಅಜ್ಜಿನ ತೋಜಾಗ ಪೂರ ಬಿಸ್ಕುಟು ಕಂದಿನ ಪೂರ ಪತ್ತೊಂದೆ ಅವು ದೊಡ್ಡ ಬಂದಿರ್ತಾನೆ ಐಟ್ಲ ಉಂಡು ಯಾನ್ ಕಂದನ ಐಟ್ಲ ಉಂಡು ಚಾಕ್ಲೇಟ್ ಕೊರ್ಲೆ ಜೋಕ್ಲೆಗ್ಲ ಕೊರ್ಲೆ ಜೋಕ್ಲು ಹಾ ಚೋಕ್ಲೆಗ್ಲ ಬೇರೆಗ್ಲ ಲಡಾಯಿ ಹಾಪುಂಗೆ ತಿಂಡಿಗೆ ಅನ್ನೆ ಬೇರೆಗೆ ತಿನ್ನುಗ ಚಿಂಡು ಚಾಕ್ಲೇಟ್ ಚಿನ್ನು ಕೊರ್ಪುನವೇ ಫಸ್ಟ್ ಅಡಿಗ ಅಂಚೆ ಸಜಾಜಿ ಜೋಕಲ್ ಲೆಕ್ಕನತ್ತ ಹಾ ಜೋಕ್ಲೆ ಕೊರ್ಪುಜಾರ ಇದು ಕೊರ್ಪರ ಕೊರ್ಪುಜಿ ಬಂಡದಾದ ಅಂತೀರು ವೈದ್ಯ ತಂಬೋಪೆರ ಅಂದ ಅವು ಜೋಕುಲ ಅಂಚೆನತ್ತ ಬರ್ಸ ಇಂಚಿ ತೆಡಿಲು ಬರೋನುಂಡು ತೆಡಿಲುಂಡು ಜೋಂತೋರು ಇಂಚಿ ಕೆಯ್ಯಡ್ಡುಂಡು ಪಾಯ ಒಂದು ಬೈದನ್ ಸರಿ ಬರ್ಸನೆ ಅದ ಹಾ ನನ್ನ ಗಾಲಿ ಬರ್ಸ ಬತ್ತನ್ನ ಒಂದು ಜೋಕುಲ್ ಪೂರ ಅಡೆ ಹೋಗ್ತೀರು ಬೈಜೇರು ಜೋಕುಲ್ ಬರ್ಪುಜಾರ ಇನಿ
ಕತ್ತಲೆ ಆಯ್ತಾ ಚಾಕ್ಲೇಟ್ ನಾನು ತೆತ್ತೀಲಿ పిచ్చకుల్టు ನಮ್ಮ ಅಮ್ಮೆಲ್ಲ ಕಾನೆಲ್ಲಿ ಮಲ್ಲಾಂಡ ಇಂಚೆನೆ ಕಪ್ಪು ಆಯ್ತಾ ಒಂದು ಪೊಂಡು ಮಾತ್ರ ಮಸ್ತ್ ಬಸ್ಸ ಮೂಲು ಜೋರ್ ಪಂಡ ಬೊಲ್ಲ ತೆಡಿಲ್ ಬಸ್ಸ ಜೋಕುಲ್ ಬೈಜೆ ರೌಂಡ್ ಎಳ್ಳಿರಿ ಬೊಲ್ಲ ಕಾಕಲ್ ಬರ್ಪುನಾಂಡಲ ಇಂಚಿಡ್ ಕೆತ್ತಿ ಕನತತೆ ಐನ್ ಕಲಿಪು ಕಡೆಯರ್ಲ ಕರೆಂಟ್ ಇಜ್ಜಿ ಒಂದು ಇನ್ವರ್ಟ್ರ್ ಅಂಚ ಇತ್ತೆ ಕಲ್ಲುಡು ಕಡೆಯರ ರೆಡಿ ಮಂತ ಒಂದುಲ್ಲೇರು ದೊಡಮ್ಮ ಆಯ್ತಾನೆ 2 ಪ್ಯಾಕೆಟ್ ಪೊಡಿ ಕಂದುಂಡ ತಪ್ಪದು ಅಂಡ ಅರಿಲ ಕಡೆಯರ ಉಂಡು ಎಲ್ಲ ಕಾಂಡೇಜಿ ಕಲ್ಲುಡೆ ಕಡೆಕ್ಕ ಬಂಡೆ ಕಲ್ಲುಡೆ ಕಡೆಯರ ಕಲ್ಲುಡೆ ಕೊಂದುಲ್ಲೇರು ಮೂಲಿನಿ ಪಸಂತ ಒರಿಯೇ ಅತ್ತೆ ಪೂರ ಅಡೆ ಪೋತೀರು ಆದಿ ಅಂಚು ಕುಡರನ ಬದರಿನ ಆದಿ ಅಂಚು ಚಿನ್ನು ಅಂಚ ಗೈಸ್ ಮಸ್ತ್ ಬರ್ತದೆ ತೆಡಿಲ್ ಪಂಡ ತೆಡಿಲ್ ಜೋರ್ ಜೋರ್ ಉಂಟು ಬಿಗ್ ಬಾಸ್ ಲೈಕ್ ಇದಾವಲಿ ಈಗ ಬಿಗ್ ಬಾಸ್ ಸೂಪರಾ ಸೂಪರ್ ಲೈಕ್ ಬಿಗ್ ಬಾಸ್ ಸೂಪರಾ ಹಾ ಏರ್ ಪಸಂತ ಪಸಂತ ಬಿಗ್ ಬಾಸ್ ಸೂಪನಾ ಅಂದ ಕದಿಪಾವಡು ಪೊಕ್ಕ ತಿಕ್ಕು ಕದಿಪಾಡು ಜೋಕುಳಿದ್ದ ಜೋಕುಳಿಪ್ಪದ ಬೋರಪ್ಪ ನಕ್ಲೆ ಲೆಪ್ಪರ್ಲ ಬಸ್ಸ ಅಂಚ ಬರೋನುಂಡು ಬೊಲ್ಲ ನನ್ನ ಕತ್ತಲೆಲ್ಲ ಅಂಡು ಗಂಟೆ ಏಲಾಯಿನಿ ಅಂಡ ಕತ್ತಲೆಲ್ಲ ಗಂಟೆ ಒಂದು ದೊಡ್ಡವೈತೆ ಕಡೆ ಒಂದಿಲ್ಲ ಇತ್ತದ ಕ್ಲಿಯರ್ಲ ಕಡೆ ಅವು ಈಗಿನ ಪೊಡಿಯ ಅದೆಲ್ಲ ಇತ್ತಿಂದ ಪಾಡ್ದ ಇಟ್ಟೆ ಕಚ್ಮ ಯಾಡೆ ಬಂಡೆ ಅಂದು ಪೊಡಿ ಕಂತಿಂದ ಪಾಡ್ನು ಅನ್ಕೊಂಡು ಕಡೆ ದುಂಬು ದಕ್ಕಲು ನಿಕಲ್ ಪೂರ ಕಡೆದೇ ಮನ್ಪೇದ್ ನಾ ಬೊಕ್ಕ ಕೋರಿ ಮಾಡ್ತದು ಕಡೆದು ಹಿಂತದು ಏರ್ದು ಬೊಕ್ಕ ಹಾಗೆ ಚಂದ ಕೋರಿದ ತೆತ್ತಿದು ಟೊಮೆಟೊ ನೀರುಳ್ಳಿ ಪೂರ ಫ್ರೈ ಆವೊಂದುಂಡು ಹಾಯ್ ಗಾಯ್ಸ್ ಕಾಂಡ ಅಂಡ್ ಗುಡ್ ಮಾರ್ನಿಂಗ್ ಏನು ಪಿದಡಿಯೇ ಅತ್ತಿಗೆ ದೊಡ್ಡಮ್ಮ ಅಕ್ಕ ಊರಲ್ಲೇರು ಜೋಕುಲು ಮಾತ್ರ ಇಜ್ಜೇರು ಅವಲ್ಲೇರು ಅಡೆಗ್ಲ ಪಾರ ಆಯ್ಜಿ ಲೇಟ್ ಆಂಡ್ ನನ್ನ ಫೋನ್ ಆಯ್ಜಿ ಇಂದು ಪಿದಡಿ ನಾನು ಹಿಂಗೆ ಗೋರ್ಮೆಂಟನ ಎತ್ತೊಡತೆ ಲೇಟ್ ಆಂಡ್ ಆಲ್ರೆಡಿ ಲೇಟ್ ಆತಜಿ 7:35 ಆಂಡ್ ಅಂಚ ದೊಡ್ಡಪ್ಪಲ್ಲೇರೈತೆ ಪೇರ್ಕೊನಾರಂಡು ಅಂಚ ಆರ್ನೊಟ್ಟಿಗೆನೆ ಪೋಪಿನಿ పోదు బొక్క నారాయి పోదు నారాయి బస్ పొత్తు యాని ఇంచ ఊరల్లా పోతుజి గురంకెర అవు లేట్ అవదే లేట్ అదే సుత్త ఉందే సులభ ಹಾಯ್ ಗಾಯ್ಸ್ ಬತ್ತೆ ಶಾಪ್ಗೂ ಕೊಡೆ ಫುಲ್ಲು ಬರ್ಸನೆ ಅಂಡು ಕರೆಂಟ್ ಇತ್ತಿಜಿ ರಾತ್ರಿ ಅಚ್ಚ ಇಂಚುಲ ದಿನ ಪೋಂಡು
ಬೊಕ್ಕ ಅಲ್ಪ ಏರ ತೀರ್ತಿತ್ತೇರು ಅಕಲ್ ಇಲ್ಲದ ಕೈತಾರು ಅಂಚ ಬೈಚಿ ಬಾಡಿ ಇಂತೆ ಕಾಂಡೆ ಬರ್ರೆಗೆ ಅಂಚ ಅಣ್ಣನ ಅಕಲ್ ಪೂರ ಐಟ್ ಬಿಸಿ ಇತ್ತೇರು ಪೋಡತ್ತೆ ಪೂರ ಅಂಚ ಪೂರ ವಿಷಯ ಅಜ್ಜಿ ಹುಷಾರುಲೇರು ಬೊಕ್ಕ ಜೋಕುಲ್ ಪೂರ ತಿಕ್ಕಿಜ ವೀಡಿಯೋಗು ಈ ವಿಡಿಯೋಗು ನಿಕ್ಲೆಗೆ ಕಮೆಂಟ್ ಆಫ್ ಆವಂದು ಎವ್ರಿ ಟೈಮ್ ಯಾನ್ ಅರುವಾಗ ಪೋನಾಗ ವಿಡಿಯೋದ ಕಮೆಂಟ್ ಆಫ್ ಆವಂತುಂಡು ಅವು ಯೂಟ್ಯೂಬೇ ಆಫ್ ಮಂತೊಂತುಂಡು ದಾಯ್ ಪಂಡ ರಾಶಿ ಜೋಕುಲ್ ಬುರುವತೆ ಅಂಚಾದ್ ಜೋಕುಲೆಗ್ ನಮ್ಮ ವಿಡಿಯೋ ಮನ್ಪು ನಾವು 18+ ತಕ್ಲೆಗತ್ತ ಐಟ್ ಜೋಕುಲ್ ಬತ್ತೇರಿಂದ ಅವು ಅಂಚ ಬರ್ಪುಂಡು ಸೊ ಅಂಚ ಈ ಸರಿತ ಕಮೆಂಟ್ ಆಫ್ ಆವಂದೆನ್ನುವೆ ಅಂಚ ಬತ್ತೆ ಗೈಸ್ ಕಾಂಡೆ ದೋಸೆ ಮಂತಿತ್ತೇರು ದೋಸೆ ತಿಂಡೆ ಬೊಕ್ಕ ಟಿಫಿನ್ಗೆ ಉಪ್ಪಡಚ್ಚಿರು ಕಚ್ಪು ಮಂತು ಕೊರಿಯರು ಐನ್ ಪತ್ತಂಬತ್ತೆ ಬೊಕ್ಕ ಇಂಚಿಡಿ ಅನ್ನೊಂಜಿ ಕೂಲಿ ಬೇನೆಲ್ಲ ಹಾಕುತ್ತುಂಡು ಕೂಡ ಆ್ಯಕ್ಚುಲಿ ನಾನು ಒಂದು ಪೂರ ಮಂತದೆ ಕೂಲಿ ಬೇನೆಲ್ಲ ಹಾಕನ್ಲೆ ಕಾಂಡ ಅವು ಟ್ರೀಟ್ಮೆಂಟ್ ತಂದು 2 ವೀಕ್ಸ್ ಆಯ್ನೆ ಆತ್ರೆ ಅಂಡ ಡಾಕ್ಟ್ರ್ ಪಂತೇರು ಅವರಿಗೆ ರಿಟರ್ನ್ ಬರ್ಪುನ ಚಾನ್ಸಸ್ ಉಂಡು ಒಂದು ಅಂಡ ಯಾನ್ ಈತ್ ಬೇಗ ಕೂಡ ಬೇನ್ ಹಾಕೊಂಡು ಒಂದು ಎನ್ನಿಜಿ ಕೂಲಿ ಹತ್ತು ಕೂಲಿದ ನಿಜ್ಜಿಯನ್ನ ಸೊ ನಿಗ್ಲೆ ತೂವಲ್ಲಿ ನೆಟಂದೆ ದಪ್ಪ ಆತನತೆ ಅವು ಕೂಡ ಅವಿತ್ತನೆ ಪೋಡು ತೂಕ ಇನಿ ಅಂಡ ಪೋಡು ದನಿಟಕಿಂದು ಅಂಚ ಗೈಸ್ ಫುಲ್ಲು ಏತು ಪೂರ ಮರ್ದುಂಡು ಗೊತ್ತುಂಡು ಯಾನಿಗಲ್ಟ ಪಂತಜಿ ಆ್ಯಕ್ಚುಲಿ ಅವು ಮೌತ್ ವಾಶ್ ಈಗ ಮುಟ್ಟಾರೆ ಮಲಾಂಬು ಅವು ಪೂರ ಕೊಡ್ತೇರು ಆಂಡಲ ಬತ್ತುಂಡು ಪಿರ ಅಂಚ ತಲಾಪ್ಜಿ ಕೂಡರ ಪೋಕ ಡಾಕ್ಟರ್ ಡಕೇನ್ಗದ ಆದ ಅಂದು ಡಾಕ್ಟರ್ ಪನ್ಲೆಗ ಟ್ರೀಟ್ಮೆಂಟ್ ತೆತನ್ನು ಸೊ ಅವು ಅವು ದಾದೆ ಗೊತ್ತುಂಡು ನಾನು ಚಾನಾಗ ಅವು ಶೆಡ್ಪುಂಡು ಮಸ್ತ್ ಶೆಡ್ಪುಂಡು ಈ ನಂಗೆ ಊಲಾತೆ ಒಂಜಿ ಬಾಡಿ ಡೌಲ್ ಒಂಚೂರು ಪೇಯ್ನ್ ಇತ್ತು ನಮ್ಮನ ಮಂಡೆ ಬಲ್ಪುಜಿ ದಾಲ ಬೇಲೆ ಅನ್ಪರ್ಲ ಮೂಡಿಪ್ಪುಜಿ ಮಂಡೆಡ್ ಒಂದೇ ಬಲ್ಪುಜಿ ದಾಲ ಆಲೋಚನೆ ಎಲ್ಲ ಬರ್ಪುಜಿ ಅಂಚ ವಿಷಯ ಸೊ ಕೋಡೆಡ್ ದಿಂಚಿ ಅಂಚನೆ ಉಂಡವು ಅಂಚ ಐತೆ ಪೋಡು ಐತೆ ಅಂತ ಬೊಕ್ಕ ದನಿಟಕ್ಕೆ ಅಂತ ಪೋಪಿನ ಸೊ ಒಂದು ಲಾಗ್ ಉಂಡತೆ ಯಾನ್ ಮುರಣಿ ಸ್ಟಾರ್ಟ್ ಮಂದೆ ಕೋಡೆದ ಒಂತೆ ಅಂಡ್ ಸೊ ಇಡೀಗೆ ಎಣ್ಣು ಮಂತೊಂದುಲ್ಲ 7 ನಿಮಿಷ ಅಂಡ್ ಗೊತ್ತುಜ್ಜಿ ನಾನು ನೆಕ್ಸ್ಟ್ ಲಾಗ್ ಉಡ್ತಿಕ್ಕುವೆ ಟಿಲ್ ದೇರ್ ಟೇಕ್ ಕೇರ್ ಬಾಯ್ ಈ ವಿಡಿಯೋನ ಏರ್ಪೂರ ಸಬ್ಸ್ಕ್ರೈಬ್ ಬಂದಿದ್ದಾರೆ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೇಗ 4,000 ಆಡ್ ಸಬ್ಸ್ಕ್ರೈಬರ್ ನಲ್ಲ ಉಳ್ಳೇರು ಗಮ್ಮಜ್ಜನ ಆರೆ ಸೊ ಇಡೀಗೆ ಎಣ್ಣು ಮಂತೊಂದುಲ್ಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಬಾಯ್